It's 5 AM here. This is our master chef, Mr. Satish. Style ಮಾಡ್ತಂದಲ್ಲಿ ಕಲ್ವೆ ಅದನ್ನು ಆಮ್ಲೆಟ್ ಮಾಡ್ತು ಕೊಡ್ಬೇಕು ಸ್ವಲ್ಪ ಅದಕ್ಕೋಸ್ಕರ ವೆಯ್ಟಿಂಗ್ ಇತ್ತೆ ಅಂಕಲ್ನ ಜವಾನೆ ಕುಕ್ಕಿಂಗ್ ಡಿ ಎತ್ತಿದ ಕೈ ತುಲೆ ಎಸ್ ಶೋಕ್ ಮನ್ and this is how it is. पेट्रोल फाड़े बंदे ನಾನು ಕಿನ್ನ ಮನ್ ಬರಬರ ಹೊಚ್ಚ ಮಾರೆ ನಾನು ನಾಯ ಹೊಂಡ ಕಮ್ಮಿ ಆಗಿತ್ತು ರೇಟ್ 100 ರೂಪಾಯಿ ಇತ್ತು 112 ಇತ್ತು 12 ರೂಪಾಯಿ ಕಮ್ಮಿ ಬಂತು ಮತ್ತೆ ಸಾರು ಮಾಡಿ ಎತ್ತಿ ಆಗಿತ್ತು ಸೊ ಇತ್ತೆ ಕುಟ್ಟಿಗಾರ ರೀಚ್ ಆಯ ಇತ್ತೆ ಒಂಜಿ ಬ್ರೇಕ್ಫಾಸ್ಟ್ ಮಂತದ್ದು ನೆಕ್ಸ್ಟ್ ಕೂಡ ಬಿದಾಡುವ ನಿರ್ದೋಸೆ ಇದೆಯಾ ಏ ಬಲೆ ಮಾರು ಕುಮಾರ ಬುಕ್ಕ ಬರ್ತೀನಿ ಬಲೆ ಸೊ ಆಫ್ಟರ್ ಹ್ಯಾವಿಂಗ್ ನೀರು ದೋಸೆ ಕೂಡ ಬಿದಾಡಿಯ ಕೊಟ್ಟಿಗೆ ಹರಡ್ದು ರಾಣಿಜೇರಿಗೆ 25 to 26 kilometers ಉಂಟು but it doesn't seems to be 25 kilometers ಪಂಡ ರೋಡ್ ಅದು ಕರು ಬೊಕ್ಕ ಅಷ್ಟು ವರ್ಸ್ಟ್ ಉಂಟು ರೋಡ್ ಆ್ಯಕ್ಚುಲಿ ಬಾಳು ರೋಡ್ ಚೂರು ಎದುರು ಪೋನಾಗ ಲೆಫ್ಟ್ ಸೈಡ್ ಒಂದು ರೋಡ್ ತೆಕ್ಕೊಂಡು ಸೊ ಐಟೆ ಪೋಡು ರಾಣಿಜೇರಿಗೆ ಸೊ ಪರ್ಸನಲ್ ವೆಹಿಕಲ್ ಬರ್ಪನಂದ ಎಡ್ಡೆ ಕಂಡೀಷನ್ ಅಂತ ಬಲೆ ಗಾಡಿ ಬಿಕಾಸ್ ಆಫ್ ದಿಸ್ ರೋಡ್ ಕಂಡೀಷನ್ ಸ್ವಲ್ಪ ರೀಚ್ ಆಪ್ನ ದುಬ್ಬೆ ಮುಲ್ಪ ಪಾರ್ಕಿಂಗ್ ಚಾರ್ಜಸ್ ಬಂದಾಗ ಕಾಸು ತೊಂದ್ವೇರು ಒಂಜಿ ವೆಹಿಕಲ್ಗೆ 10 rupees ಬೈಕ್ಗೆ ಕಾರ್ಗೆ ತಂದು ಗೊತ್ತಿಜಿ ಸೊ ಬರ್ಪನಕ್ಲು ಪರ್ಸನಲ್ ವೆಹಿಕಲ್ ಅವಾಯ್ಡ್ ಮಾಡ್ಪುನ ಬೆಟರ್ ಅಂದಾನಿ ಸುನ್ನೆಲ್ಲ ಕಡೆ ದಾಯಪಂಡ ರೋಡ್ ವರ್ಸ್ಟ್ ಕಂಡೀಷನ್ ಉಂಟು ಸೊ ಮುಲ್ಪಡ್ದು ಪಿಕಪ್ ಬುಕ್ ಜೀಪ್ ಪೂರ ಪೋಪುಂಡು ಸೊ ಐಟೆ ಪೋಪುನ ಎಡ್ಡೆ ವೀಡಿಯೋ ತೂನಾಗ ರೋಡ್ದ ಕಂಡೀಷನ್ ಅದು ಗೊತ್ತಾಪುಜಿ ಬಟ್ ಎದೋಡು ತೂನಾಗ ಮಸ್ತ್ ವರ್ಸ್ಟ್ ಉಂಡು ಬೊಕ ಮುಲ್ಪ ಕೊಡೊಂಜಿ ವಿಷಯದಾದ ಪಂಡ ಪಾರ್ಕಿಂಗ್ ಪಂದು ಕಾಸು ದೆತ್ತೊಂದುವೆರು ಆಂಡ ಅಲ್ಪ ಪೋದು ಡೆಸ್ಟಿನೇಷನ್ ರೀಚ್ ಆನಾಗ ಅಲ್ಪ ಪಾರ್ಕಿಂಗ್ ಮಸ್ತದಲ್ಲ ಪ್ಲೇಸ್ ಇಪ್ಪುಜಿ ಚೂರು ಪ್ಲೇಸ್ ಇಪ್ಪುನ ಒಂದು ಜೀಪ್ ಪಿಕಪ್ ಪೂರ ರೋಡ್ ಸೈಡ್ ಉಂತದಿಪ್ಪೇರು ಸೊ ಪಾರ್ಕಿಂಗ್ ಪ್ರಾಬ್ಲಮ್ ಉಂಡು ಅಲ್ಪ ಕಾಸು ದೆತ್ತೊಂಡಲ್ಲ ಅಕ್ಲು ಕಿರಿಕಿರಿ ಮನ್ಪೇರು ಪಾರ್ಕಿಂಗ್ ಮಂತಂಡ ಅಲ್ಪ ಫೈನಲ್ ಎಂಕ್ ರೀಚ್ ಆಯ ಮಿತ್ತು ನನ್ನ ಮಿತ್ತು ಬರ್ತೋಡತ್ತೆ ದುಮ್ಮುಂಡು ತೂಕ ಎಂಚ ಬರ್ತಗಂದು and this is how you should save your helmets. So ಮೂಲು 9:30 ಅನಗ ರೀಚ್ ಆಯ ಸೊ ಆತದಲ್ಲ ದೊಂಬಿಜ್ಜಿ ಸೊ ನಡಪರ ಸುರುಮಂತ ನನ್ನ ದೊಂಬಿನಿ ಜಾಸ್ತಿ ಯಾವೊಂದು ಪೋಂಡ ಕರಂಚೋಡತ್ತೆ ಮೆತ್ತಬೋದು and it feels like we are going above the clouds. So if you are planning to visit Ranijeri ಒಂಜ ಬೊಲ್ಪಗೆ ಬೇಗ ಬಲೆ ಅರ್ಲಿ ಮಾರ್ನಿಂಗ್ ಮಧ್ಯಾಹ್ನ ಪೂರ ಬರೋಡ್ಚಿ ಆ್ಯಂಡ್ ದಿಸ್ ಈಸ್ ಹೌ ಯು ಶುಡ್ ಗೋ ಥ್ರೂ ಆತ ಪೊರ್ಲುಂಡು ಸಾದಿ ಬಲ್ಲರಾಯನ ದುರ್ಗ ಬುಕ್ಕ ಬಂಡಾಜಿ ವ್ಯೂ ಪಾಯಿಂಟ್ಗೆ ನನ್ನ 225 rupees ಪರ್ ಹೆಡ್ ನನ್ನ ಮೂಲ ಬರ 10 ರೂಪಾಯಿ ಮಾತ್ರ ಹೌದಾ ಐಕೆ ಈ ನಮ್ಮನೆ ಬಲ್ಲೆ ದೀತೇರು ಬೋಡಂಡ ಓನ್ ಕತ್ತಿ ಬತ್ತೊಂದು ಕಟ್ತು ಒಂದು ಬರೋಡು ಅಲ್ಪರ್ದು ಬರ್ತಾರ ಒಂದು ಜಿ
ಆ್ಯಕ್ಚುಲಿ ಮಸ್ತ್ ಟಫ್ ಒಂದತ್ತು ಎಂಗ್ಲಂತ ಬಲ್ಪು ಬತ್ತನಂತ ಅಂಚ ಅಲ್ಪಡ್ದು ಬರ್ತಾರ ಈಸಿ ಅಂಡ್ ಐತೆ ದುಂಬು ಸುರ ಏನಕ್ಕ ಒಂದು ಜೊತೆ ಓಲ್ ಜತ್ತಿತ್ತು ನನಕ್ಲು ಓಲ್ ಜತ್ತಿತ್ತು ನನಕ್ಲು ಇಂದು ರಾಣಿ ಜರಿದ ಟಾಪ್ ವ್ಯೂ ಪಾಯಿಂಟ್ ಇಡಮಟ ಬರ್ಪು ಸೇರು ತಿರುತೊಂಜಿ ವ್ಯೂ ಪಾಯಿಂಟ್ ನಾನು ಅಪಗತೋಜ ಎಡಮಟ ಬರ್ಪೇರು ಸಾದಿ ಉಂಡು ಅಂಡ ತೆಂಕಲ್ ಬತ್ತನೆ ಟೈರ್ಲ ಇಡಮಟ ಟೈರ್ಲ ಬೈಜೇರು ಇಡಮಟ ಇದು ಬರ್ತು ಫಾಗ್ ಇಜ್ಜಂದು ಇತ್ತ ಬರೋಂದುಂಡು Now we are heading towards Kodige Falls. Ranijari ಹಿಡಿದು 2 kilometers ಒಂದು ಲಾತೆ ಭಾರಿ ಪುರ್ಲುದ ರೋಡ್. By saying all these things ಒಂಜಿ ವಿಷಯದಾದ ಗೊತ್ತಾಪುಂಡು ಪಂಡ these roads are intentionally left with this condition. ರೋಡ್ ಇಚ್ಚೈತನ ಪರ್ಸನಲ್ ವೆಹಿಕಲ್ ಕನೆ ರಾಪುಜಿ ಸೊ ಪಿಕಪ್ ದಕ್ಲು ಜೀಪ್ ದಕ್ಲು ಅಕ್ಲೆ ಬಾಡಿಗೆ ಹಾಕೊಂಡು ಸ್ಕ್ಯಾಮ್ 2021 ಮೂಲ ಕೊಡಿಗೆ ಫಾಲ್ಸ್ಗೆ ಬರ್ಪನಕ್ಲು ಕೇರಳ ಪರ್ಸನಲ್ ಗಾಡಿ ಬತ್ತೊಂದು ಬರೋಡ್ಚಿ ದಾಯಪಂಡ ಗಾಡಿ ಬತ್ತೊಂದು ಬತ್ತನಲ್ಲ ಅಲ್ಲಿ ಬರ್ಪನ ಪಿಕಪ್ ಜೀಪುಡು ಬತ್ತನಲ್ಲ ರೇಟ್ ಸೇಮು ಪಿಕಪ್ ಬತ್ತನ ಪಿಕಪ್ದ ಚಾರ್ಜ್ ಮಾತ್ರ ಕೊರ್ರ ಆ್ಯಂಡ್ ಬೈಕ್ ಬತ್ತೊಂದು ಬತ್ತಾರಲ್ಲ 30 ರೂಪಾಯಿ ಮುಲ್ಪ ಎಂಟ್ರಿ ಫೀಸ್ ಕೊರೋಡು ಪಿಕಪ್ ಬತ್ತನ ಪಿಕಪ್ದ ಚಾರ್ಜ್ ಮಾತ್ರ ಕೊರ್ರ ಎಂಟ್ರಿ ಫೀಸ್ ಕೊರ್ರ ಇಜ್ಜಿ ಅಂಚ ಕಲಸಬಹುದು ಕುದುರೆ ಮಕ್ಕಾದು ಅಲ್ಪಡ್ದು ಸೀದಾ ಇಲ್ಲಡೆ ಹೋಗ್ನ ಅಂದು ಪ್ಲಾನ್ ಬಾಡ್ನ ನಾನಲ್ಲ ವನಸ್ ಮಾಡ್ತಿದ್ದಿ ಮಾತೆಲ್ಲ ನಾನು ಕಲಸಬಹುದು ವನಸ್ ಮಾಡಿ ಕೊಡತ್ತೆ ವಿಡಿಯೋ ಅಲ್ಪಡ್ದು ಕಂಟಿನ್ಯೂ ಮಾಡಿ ಪರ ಚಾರ್ಜ್ ಇದ್ದದ್ದು ಅಂಚನೆ ಎತ್ತದ್ದು ಇದ್ದಿತ್ತೆ ಸೊ ಫೈನಲಿ ಕಲಸಡ್ ಒಂಜಿ ಹೋಟೆಲ್ ತಿಕ್ಕುಂಡು ವನಸ್ ಮನ್ಪರ ಸೊ ಮುಲ್ಪ ವನಸ್ ಮಂತದು ಕುದುರೆ ಮುಖ ರೋಡ್ ಅದು ಬಜಗೋಲಿಪೋದು ಸೀದಾ ಬ್ಯಾಕ್ ಟು ಹೋಮ್. ಸೊ ಕಲಸಡ್ದು ಬಜಗೋಲಿ ಪೋಡುಂದಂಡ ಮುಲ್ಪ ಕುದುರೆ ಮುಖದ ಇಂಚೆ ಒಂಜಿ ಚೆಕ್ ಪೋಸ್ಟ್ ತಿಕ್ಕೊಂಡು ಸೊ ಆ ಚೆಕ್ ಪೋಸ್ಟ್ ದುಂಬು ಟಿಕೆಟ್ ಕೊರೊಂದಿತ್ತೇರು ಟಿಕೆಟ್ ಪಂಡ ರಶೀದ್ ಲೆಕ್ಕ ಕೊರೊಂದಿತ್ತೇರು ಸೊ 1.5 ಅವರ್ದಲ್ಲೇ ರೀಚ್ ಆಗೋಡು ಬಜಗೋಲಿಗೆ ಸೊ ಆಯ್ಜಿಂದ ಗಂಟೆಗೆ 200 ರೂಪಾಯಿ ಫೈನ್ ಪಡ್ವೇರು ಅಂಡ ಇತ್ತೆ ದಾತ ಪಂಡ ಒಂಜಿ QR ಕೋಡ್ ಕೊಡ್ತೇರು ಸೊ ಈ
QR ಕೋಡು ಅಲ್ಪ ಬಜಕೊಲಿಪೋದು ರೀಚ್ ಆಯ್ಬೇಕಾ ಸ್ಕ್ಯಾನ್ ಮಾಡ್ತದೆ ಉಪೇರಿಗೆ ಸ್ಕ್ಯಾನ್ ಮಾಡ್ತದೆ ಲೇಟ್ ಅಂದ ಇಟ್ಟು ಗೊತ್ತಾಕೊಂಡು ಸೊ ಗೊತ್ತಾಂಡ ಗಂಟೆಗೆ 200 ರೂಪಾಯಿ ಫೈನ್ ಪಾಡೋರು. ಕುದುರೆಮುಖ ಘಾಟ್ ಸೆಕ್ಷನ್ ಬರೋಡ ಯಾರು ಜಾನ್ ಚೂರಿ ಒಂದು ಬರ್ತಾನಾಗ ಹಾಂ ಚಪ್ಪ ಹಾಯ್ ಸೊ ಚಾರ್ಜ್ ಎಲ್ಲ ಖಾಲಿ ಒಂದು ಬತ್ತುಂಡು ನನ್ನ ಲಾಗ್ ಕಂಟಿನ್ಯೂ ಮನ್ಪಾರ ಆಪುಜಿ ನನ್ನದಾಲಜ್ಜಿ ನನ್ನ 2 ಇಯರ್ ಬೇತಿ ಪ್ಲೇಸಸ್ ದಾಲಜ್ಜಿ ಡೈರೆಕ್ಟ್ ಇಲ್ಲಡೆ ಪೋಪುನ. ಸೊ ಈ ಲಾಗ್ ನೀವು ಇಡೆಗೆ ಏನು ಮಾಡ್ತಂದಿಲ್ಲ. ಸೊ ಈ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಆ್ಯಂಡ್ ಸಿ ಯು ನೆಕ್ಸ್ಟ್ ವಿಡಿಯೋ. ಅಂಟಿಲ್ ದೆನ್ ಬಾಯ್, ಸ್ಟೇ ಸೇಫ್.